guys, welcome back to my YouTube channel. So ini murani bale daily routine en cheppudu malte. So ini enna en cheppundu daily routine panda. So moltule chende bottondulli. Appu amandirna andi dada tindara mugu ಉಪ್ಪಿಟ್ಟೆ ಅಂಡೆ ಏರ್ಕೊರ್ನಿ ಆಮ್ ಏರ್ಕೊರ್ನಿ ರೇಗ ಏರ್ಕೊರ್ನಿ ಆಮ್ ಏರ್ಕೊರ್ನಿ ರೇಗ ಏರ್ಕೊರ್ನಿ ಅಪ್ಪು ಪಲ್ಲೆ ಜಜ್ಜ ಅಮ್ಮತೆ ಅಪ್ಪು ಅಮ್ಮತೆ ಆಮ್ ಕೊರ್ನಿ ರೇಗ ಅಂಡೆ ಸೊ ಇದು ಉಪ್ಪಿಟ್ಟು ಮಾಡ್ತು ಬರೀ ಬೊಕ್ಕ ಒಂದು ಎಂಟು ತಿಂದೆ ಚಿತ್ತುಪುಳಿ ತಿಂಡೆ ಆರೆಂಜ್ ತಿಂಡೆ ಸೊ ದಾಡಿ ತುಬಿಂದದ್ದೀರ ಆಯ್ನ ಅವಳು ಬೇಳೆ ಒಂದುಂಡು ತಕ್ಕದಿವಿ ಈಗ ನಾವಳು ಬೇಳೆ ಬೊಕ್ಕ ಪೋಯ್ ಅವೇ ಸೊ ದಾದ ಬಣ್ಣ ಮಲ್ಪರಂಡು ಕ್ಲೀನಿಂಗ್ ಮಾಡ್ತದೆ ಇನ್ನಿತದ್ದೀನಿ ಏನು ಚೊಪ್ಪುಡು ತೂಕ ಸೊ ನನ್ನ 2 ದಿನ ಮಾತ್ರ ಹಿಂಗೆ ಎಂಬಿಪ್ಪು ನಿಮಗೆ ಪೂರ ಖಾಲಿ ಹಾಕು ನೆಟ್ಟು ಖಾಲಿ ಹಾಕು ಆಯ್ತು ಇಲ್ಲ ಪೊಯ್ ಬಲೆ ಸೊ ಬೊಕ್ಕ ವೀಡಿಯೋ ಕಂಟಿನ್ಯೂ ಮಾಡ್ತಾ ಈಗ ಬಿಟ್ರಿ ಬೈದು ಅಂಚ ಪೊಯ್ ವೀಡಿಯೋ ಹಾಕಿದ ಇಂದೇನು ಚೆಂಕ್ ತಾತ ಗೊತ್ತಿಲ್ಲ ಓ ಸೊ ನಾಯನ ಗೊಬ್ಬರ ಹುಡ್ದು ರಪ ರಪ ಅಡ್ತದಿತ್ತೆ ಕಾಂಡೆ ಸೊ ಬೊಕ ಕ್ಲೀನ್ ಒರೆಸಿಯನ ತೂಲೆ ಅವು ಎಂಚ ಒರೆಸಿ ಫ್ಯಾನ್ ಪಾಡ್ದಿತ್ತೆ ಸೊ ಅಂಚಾದ್ ಒರೆಸಿ ಲಕ್ಕನೆ ನುಂಗೊಂದು ಬೈದುಂಡು ತೂಲೆ ಎಂಚ ರಪ ರಪ ನುಂಗೊಂದು ಪೋಂಡು ಸೊ ಬೊಕ ಅಯ್ ಬುಡ್ಪು ನಿಜ ಏನು ದಾದ ಬೇಲೆ ಐಕೆಟ್ ಟ್ರೈಪೋಡ್ ತಿನ್ನವಲ್ ಪೋದು ದೆತ್ತೊಂದುಲ್ಲೆ ಒಚ್ಚಿದಾಯಿ ಲಕ್ಕನೆ ಆಯಗ್ ಜೋರ್ ನಿದ್ರೆ ಬರೋಂದಿತ್ತಂಡ ಬೊಕ ಯಾನ ಅಂಚೆ ಪುಡಾದ್ ಕಿಚನ್ ಕ್ಲೀನ್ ಮಲ್ಪರೆ ಪೋಯೆ ಇಜ್ಜಿಂಡ ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಕ್ಲೀನ್ ಮಲ್ತೊಂತ ಇತ್ತದ ಅದನ್ನ ಡೈಲಿ ಕ್ಲೀನ್ ಮಲ್ಪೊಗ ಇಲ್ಲು ಕ್ಲೀನ್ ಇತ್ತಂಡ ನಮ್ಮ ಫೈನಾನ್ಷಿಯಲಿ ಎಲ್ಲ ಒಂಜಿ ಮಿತ್ ಬರುವ ಬಂದಾಂಡ್ ದಾದನ ಯಾನ್ ಇಜ್ಜಿಂಡ ಉದಾಸೀನ ಮಲ್ಪುನಾಲ್ ಇತ್ತದ ಅದನ್ನ ಕ್ಲೀನಿಂಗ್ ಸ್ಟಾರ್ಟ್ ಮಲ್ತ್ ಪೂರ ಕ್ಲೀನ್ ಆದ್ ಕುಂಟು ಒಂಜಿ ಅರ್ಧದ ದಿತ್ತಿಜ್ಜಿ ಕುಂಟು ಒಂತೆ ಎತ್ತೀನಿ ಒಂತೆಗಾದ ದೊಂಬು ಪೋದು ಒಚ್ಚರೆ ಒಂದು ಅಡ್ಪೆರು ಒಚ್ಚೆರೆಗೆ ಅರ್ಧರೆ ಪೋಪಿನ ಹಿಡ್ದು ಅರ್ಧರೆ ಪೋಪಿನ ಹಿಡ್ದು ಕಿಚನ್ ಕ್ಲೀನ್ ಲಾಂಡ್ ಆಯ್ಡ್ ಬೊಕ್ಕ ಬಾಲೆ ಆಯ್ಡ್ ದುಂಬೆ ಜೆತ್ತಿತ್ತೆ ಅಂಚವು ಪೂರ ಆಯ್ ಬೊಕ್ಕ ಯಾನ್ ಎಡಿಟಿಂಗ್ ದ ಬೇಲೆ ಮಲ್ತೊಂದುಲ್ಲೆ ಯಾನ್ ಮರು ಸೃಷ್ಟಿ ಮಲ್ತೀನಿ ಇಂಚ ಎಡಿಟಿಂಗ್ ಮಲ್ಪೆ ಪಂದ್ ಇಂಚೆನೆ ಮೈಕ್ ತಿಕ್ಕಾದ್ ಪಂಡ ಬಾಲೆ ಜೆತ್ತಿಪ್ಪೆತ ಜೆತ್ತಿಪ್ಪುನ ಫ್ಯಾನ್ ಆಫ್ ಮಲ್ಪರೆಲತ್ತ್ ಸೆಕೆ ಆಪುಂಡಿತ್ತ ಮಸ್ತ್ ಬೇಗ ಉಂಡತ ಅಂಚ ಅದ್ ಯಾನ್ ದಾದನ ಇಂಕ್ ಹೆಲ್ಪ್ ಆಂಡ್ ವಿತ್ ವಯರ್ ಮೈಕ್ ಸೊ ಅವೆನ್ ಇಂಚಲ ಯೂಸ್ ಮಲ್ಪೆ ವಾಯ್ಸ್ ಓವರ್ ಕೊರ್ನಾಗಲ ಯೂಸ್ ಮಲ್ಪೆ ಯಾನ್ ವಯರ್ ಸೊ ಯಾನಿತ್ತೆ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಏನ ಬಿಟ್ಟೆ ಪಾತೆರೊಂದುಲ್ಲೆ ತುಲೆ ಹಲೋ ಆಯ್ತು ಎಲ್ತೊಂದುಲ್ಲೆ ಯಾನ್ ವಾಯ್ಸ್ ಓವರ್ ಕೊರ್ಪುನೆನ ಎಡಿಟ್ ಮಲ್ತೊಂದಿತ್ತೇನ್ ಸೊ ಐಡ್ ಬೊಕ್ಕ ಕೂಡ ಒಂತೆ ಬೇಲೆ ಬಾಕಿತ್ತಿನೇನು ರಪ ರಪ ಕ್ಲೀನ್ ಮಲ್ತೆ ಅವೆನ್ ಅಲ್ಪನೆ ದಿಯೆ ವಾಯ್ಸ್ ಓವರ್ ಎಡಿಟ್ ಮಲ್ಪುನ ಬೇಲೆನ ರಪ ರಪ ಒಂತೆ ಕ್ಲೀನ್ ಮಲ್ಪರೆತನ್ ಬೊಕ್ಕ ಬಾಜನೆಲ್ಲ ಒಂತೆ ತೆಕ್ಕೆರೆತನ್ ಪೂರ ದೆಕ್ದಾದ್ ಬೊಕ್ಕ ಪೋದು ಒಂತೆ ಕುಲ್ದು ಯೂಟ್ಯೂಬ್ಡ್ ಒಂತೆ ವ್ಲಾಗ್ ಪೂರ ತೂಂದು ಕುಲ್ದಿನಿ ಯಾನ್ ಅಂಚನೆ ಬಾಲೆ ಲಕ್ಕಿ ಲಕ್ಕನ ಒಂತ ಒನಸ್ ಕೊರಿ ಒನಸ್ ಮಲ್ತಿದ್ದಿ ಬೊಕ ಯಾನ್ ಮಲ್ತೆ ಮಲ್ಪುನ ಬತ್ತೆ ಆಯ್ಲ ಒನಸ್ ಮಲ್ಪಾರೆ ಆಯ್ಡ್ ಬೊಕ್ಕ ಒಂತೆ ಪೋದು ಪಿದಾಯ್ ಕುಲ್ನಿ ಸೆಕೆಕ್ ಗಾಳಿ ಪಿದಾಯ್ದ ಎಡ್ಡೆ ಬರ್ಪುನ ಇಕ್ಕಾದ್ ಯಾ ಮೂಲೆ ಕುಲ್ವೆ ಓಲ್ ಕುಲ್ಲೋಡು ಜಕೆಲ್ಡ್ ಕುಚ್ಚೋಡಿನಾ ಮೂಲ್ ಕುಚ್ಚೋಡಿ ಕುಚ್ಚೋಡಾನ ಕುಚ್ಚ
ಬಗ್ಗು ಶಾರಣ್ಯನ ಬಿಟ್ಟೆ. ಹಾಯ್ ಮಕ್ಕಳು, ಹಾಯ್ ಬನ್ನಿ, ಹಾಯ್ ಬನ್ನಿ, ಹಾಯ್ ಬನ್ನಿ ಬನ್ನಿ ಒಳ್ಳೆ ಹಾಯ್ ಬನ್ನಿ ಜಜ್ಜ. ಟಪ್ಪಗೊಪ್ಪೆನಮ್ಮ, ಟಪ್ಪಗೊಪ್ಪೆನಾ ಎಂಚ ಎಂಚ ಕೊಪ್ಪಿನಿ ಟಪ್ಪಗೊಪ್ಪೆನಾ ಅಬ್ಬು ಕೊರ್ಪೆನ ಟಪ್ಪ ಕೊರ್ಪೆನಾ ಅಂಚ ಕೊರ್ಪಿನ ಬುಕ ಬುಕ ಎಂಚ ಕೊರ್ಪೆನ ಬುಕ ಎಂಚ ಕೊರ್ಪೆ ಬುಕ ಎಂಚ ಕೊರ್ಪೆ ಟಪ್ಪ ಬುಕ ಎಂಚ ಕೊರ್ಪೆ ಟಪ್ಪ ಹಿಂಗೆ ಮಾಡ್ತಿದ್ದೇನ ಮಾಡ್ತಿದ್ದೇನ ಮಾಡ್ತಿದ್ದೇನೆ ಅಂತ ಅಬ್ಬು ಅಂಚ ಕೊಪ್ಪಿನಿ ಟಪ್ಪ ಅಮ್ಮ അപ്പൊ ഞാൻ തിരികൊണ്ടുണ്ടത്ത ഞാൻ കൊറടപ്പെട്ട് మలిపాను వీడియో నేను మలిపాను వీడియో మలిపాను వీడియో itu beli padi challenge patit nu beli padi Dada malpena. Dada malpena itu. Berisha. Tule mul tule jalit dada malpena. Dada malpena. Teli itu dah baga. Delu puranda, manas puranda. Itu kulo. Ini bintu nanti. Ada jaja. Aduh dah. Iya. Bagu. Lagi stage lah katal. Acha po, ente dance mampu nanti deh. Ente dance mampu. Dan jing laka, jing laka, jing. Ding ketika. Apa le? Ding ketika. Ding ketika. Mitu boda na betene bela ondundu dada altinira dilegaw o dada tittu banni dadew kora lakka ಜೋರಲ್ಲ ದಾದ ಅಲ್ತೀನಿ ಮಿತ್ತುಕೊಳ್ಳೊಂದು ಮಿತ್ತುಕೊಳ್ಳೊಂದು ದಾದ ಅಲ್ತೀನಿ ದುಗುದು ಅಧಿಕ ಬಸಂಗೆ ಭಾರಿ ಅಧಿಕ ಬಸಂಗ ಅಲ್ಪೆ ಸುಂದ್ರಂಗ patiku sundrangga ini guys yaar mulu video tukini bukata adodu bele pura bele adu kuldinata bit sundrangga undata bettada mittu pod dadana mal tondulle bele adika pasanga bushe dai padni ತುಲೆ ಗೈಸ್ ನಾನು ಮೊಬೈಲ್ ತೊಗೊಂಡಿತ್ತೆ ಈ ನಮಗೆ ಉಂಡತ್ತ ಬಾಲನ್ನು ಬೋರ್ಡುಂಡು ಅಡಿಕ್ ತಲ್ಲದಿನವ ಈಗ ವೀಡಿಯೋ ಮಲ್ಪರ ಇಜ್ಜಿ ಇಜ್ಜಿನ ವೀಡಿಯೋ ಅಂಡ ಮಲ್ತು ತೋರಿಸ್ಬಾರ್ದು ಎಂಚ ಲೂಟಿ ಅಂತ ತುಲೆ ಏರ್ ಪಾಡ್ ನಾವು ಈರೆ ಪಾಡ್ನಂತ ಬಾಲ್
ನಾಟಕನೇ ನಿನ್ನ ಚೋಂಕ್ರ ಏನ ಕಾಲ್ ಬರ್ತೀನಿ ಏನ ಕಾಲ್ ಬರ್ತೀನಿ ಏನ ಏನ ಕಾಲ್ ಬರ್ತೀನಿ ಏನ ಕಾಲ್ ಬರ್ತೀನಿ ಅಪ್ಪು ಏನ ಕಾಲ್ ಬರ್ತೀನಿ ಏನ ಕಾಲ್ ಬರ್ತೀನಿ ಬಾಲ್ ಏರ್ ಪಾಡ್ನೀರು ಏರ್ನ ಏರ್ ಪಾಡ್ನಿ ಏರ್ ಪಾಡ್ನೀರು ಹಾ ನಾಟಕನೇ ನಿನ್ನ ಭಾರಿ ನಾಟಕ ಗೊಬ್ಬಿ ಚೋರ ಚಿತ್ತ ಚೋರ ಪೂರ ತೂಲಗೆ ಪೂರ ಗೊತ್ತುಂಡು ಮೊಬೈಲ್ ಎಂಚ ಕುಟ್ಟು ಏರು ಇನ್ನ ಬುಕ್ ಉಂಡು ಇರ್ನ ಓಲು ಬುಕ್ ಬತ್ತಂಬುಡ್ದು ಬುಕ್ ದಾದ ಇರ ಒತ್ತುನೋ ಬುಕ್ ದೆಪ್ಪೊಚ್ಚಿ ಇದೆ ದೆತ್ತುಕೊರ್ ನೀ ದಾದ ಇಕ್ಕಿರೆಗೆ ಬೋಡ ಬುಕ್ಕು ಇನ್ನು ಬುಕ್ ಓಲ್ದಿತ್ತಾರೆ ಇದು ಬುಕ್ ಓಲ್ದಿತ್ತಾರೆ ಓಲು ಓಲ್ದಿತ್ತಾರೆ ತಿಕ್ಕುಜೆ ಬಾಬಾ ತೂಲಿಗೆ ఆయన బుక్ తిప్పండి తిక్కను ಇದು ఆయన ಬುಕ್ ABCD ಬುಕ್ ದೇ ಓ ಅವ ಒಂಜವ್ ಹಾಂ ಪರ್ಲಿಂಕ್ ಕಾರ್ ವ್ಯಾನ್ ವಾಚ್ ಅಂಬ್ರೆಲ್ಲಾ ಸರಿ ಓದಲೇ ಟಾಟಾ ಹಾಂ ಕೊಕ್ಕ ಟಾಟಾ ಟಾಟಾ ಮಾಪ್ಲೆ ಇಂಚ ಟಾಟಾ ಮಾಪ್ಲೆನೇ ಇಂಚಾಲ್ಪ್ಲೆ ಅಬ್ಬು ಹಾಂ ಬೋದು ದೂದು ಓದು ನೆಟ್ಟಿದ್ದಿಲ್ಲ ಬುಕ್ಕ ಓದಡೆ ಫ್ಯಾನ್ ಇದ್ರೆ ಇಂಚ ಬೇಗರು ನಂದೆ ಮೆನತ್ಲೆ ಬೇಗರ್ದೀನಿ ಫ್ಯಾನ್ ಎತ್ತನಂಡತೆ ಹಿಂಚ ಬೇಗ ಬೇಗನೆ ಏಟು ನೀರು ತೆಪ್ಪು ಅಂಬ ಉಂಡು ಅಂಬಯ್ಯೋ ಅಂಬ ಒಕ್ಕ ಟಿಕ್ಕು ಟಾಟಾ ದೋಸೆ ಮಾಡ್ತದೆ ಕ್ವಿಕ್ ಆದ ಅವಲಕ್ಕಿ ಬೋಕ ಕ್ವಿಕ್ ಆದ ಅವಲಕ್ಕಿ ಮೊಸರು ಬೊಕ್ಕ ರವೆ ಅವೇನು ಮೂಜಿ ಸೇರ್ಪದೊಂಜಿ ದೋಸೆ ಮಲ್ತದೆ ಅಕ್ಕ ಅದ ಬ್ಯಾಟರ್ ಕರೆಕ್ಟ್ ಆಗ್ತಿದ್ದಿ ದೋಸೆದ ಅಂತ ತಿನ್ನುವಂಡು ಅವತ್ತೆ ದಪ್ಪ ದೊಡ್ಡ ಬರೋಡಿರ್ತದೆ ಅವು ಏನು ಮೆಜರ್ಮೆಂಟ್ ಎತ್ತದ ಮಲ್ತಿದ್ದಿ ಸೊ ಅಮ್ಮ ಸರಾಗಿ ಮಲ್ತೀನಿ ಆ್ಯಂಡ್ ಟೇಸ್ಟ್ ಶೋಕ್ ಆಗ್ತದೆ ಅವಿತ್ತೆ ಲಾಸ್ಟ್ದ ಫುಲ್ ದಪ್ಪಗೆ ಪಾಡ್ದೆ ಅಂಚ ಅವು ಬೇಯೊಂದೊಂದು ಲಾಸ್ಟ್ದ ದೋಸೆ ಸೊ ಇಂಚಿ ಸೈಡ್ ಬಾಲಿಗೆ ನೀರ್ಲ ದೀತೈತಿ ಏಳಾರೆ ಅಂಡು ಏನು ಕಾಂಡೆ ಮೀರ್ತಿ ಚತ್ತ ಅಂಚದ ಮೀಯರೆ ನೀರು ದೀತೆ ಸೊ ಆಯ್ನ ಮೀಪದು ನುಪ್ಪು ಕಜ್ಜಿ ಬೆಚ್ಚಾಂಗ್ ಬರಂಡು ಸೊ ಅವೇನು ಮಲ್ತದ್ದು ಒಂದಾದಿತ್ತನೆ ಇನ್ನಿತ್ತ ವೀಡಿಯೋ ದಾದ ಪಂಡ ನೆಡ್ದುಂಬ್ಯಾನ ಪಂಡ ಇನ್ನಿತ ದಿನನೇ ಬಾಳೆದ ಮೆಮೊರೀಸ್ ಪಂಡ ಎಲ್ಲಿಯಪ್ಪುನಗರ ಪೂರ ವೀಡಿಯೋ ಮಲ್ತು ಅವೇನು ಅಪ್ಲೋಡ್ ಮಲ್ತಿದ್ದೆ ಬಟ್ ಅವು ಕಮ್ಯುನಿಟಿ ಸ್ಟ್ರೈಕ್ ಬರ್ತೇನೆ ಪಂಡ ಬಾಲೆದ ಸೇಫ್ಟಿ ಚೈಲ್ಡ್ ಸೇಫ್ಟಿ ಪಂದ್ ಯೂಟ್ಯೂಬ್ ನೆತ್ತಕ್ಲೆ ತೆತ್ತೇರು ಸೊ ಎಂದಾದ ಮಲ್ಪೆ ಪಂಡ ಶಾರ್ಟ್ಸ್ಡ್ ಬಾಲೆ ಇಂಚ ಐತೆ ಪಂದ್ ಶಾರ್ಟ್ಸ್ಡ್ ಪೂರ ವೀಡಿಯೋ ಪಾಡ್ವ್ಯಾನ ಸೊ ಯಾಂದಾದ ಮೆಮೊರೀಸ್ ಶೇರ್ ಮಲ್ಪುಗಂದಿನಿ ಬಟ್ ಅವು ದಾದನ ಬಾಲ್ಯದ ಸೇಫ್ಟಿಗೋಸ್ಕರ ಅವು ಆಯ್ಜಿ ಐಟ್ ರಿಮೂವ್ ಮಲ್ತೇರು ಯೂಟ್ಯೂಬ್ದಾಗಲೇ ಸೊ ಮಲ್ಲೇಜ್ ಹೆಂಗೆ ಗೊತ್ತಿತ್ತು ನಾವು ಡೌಟುಡ್ ಇತ್ತೆ ಬಣ್ಣ ಎಕ್ಸ್ಪೆಕ್ಟ್ ಮಲ್ತಿತ್ತೆ ನಂಚ ಆಪುಂಡು ಬಂದು ಇಜ್ಜುಂಡ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಮೀನು ಅವು ರಿಮೂವ್ ಆತು ನಂಗೆ ಬೇಜಾರಾತು ಬಟ್ ಎಂಕ್ ಎಕ್ಸ್ಪೆಕ್ಟ್ ಇತ್ತಾನೆ ಅವು ರಿಮೂವ್ ಆಪುಂಡು ಬಂದು ಅಂಚದ್ದು ಎಂಕ್ ದಾಲ ಬೇಜಾರಿಜ್ಜಿ ಯಾನ್ ಶಾರ್ಟ್ಸ್ಡ್ ವೀಡಿಯೋ ಪಾಡ್ವ್ಯಾನ್ ಬಾಲೆದ ಪೂರ ಒಟ್ಟಿಗೆ ಇತ್ತಿನ ಮೆಮೊರೀಸ್
ಆಯನ ಬರ್ಡೇಗೆ ಒಂಜಿ ವಿಡಿಯೋ ಮಲ್ತಿತ್ತೆ ಅವೆನ್ ಪಾಡ್ವೆ ಅವು ಸ್ಟಾರ್ಟಿಂಗ್ ಲಾಸ್ಟ್ ಮುಟ್ಟ ಎಂಚ ಇತ್ತೆ ಪಂದ್ ಗೊತ್ತಾಪುಂಡಾಯ್ಟ್ ಬೊಕ ಶಾರ್ಟ್ಸ್ ಆಯನ ದುಂಬುದ ಪೂರ ವೀಡಿಯೋಸ್ ಪಾಡ್ವೆನ. ಸೊ ನನ್ನ ಬ್ಯಾಕ್ ಟು ಬ್ಯಾಕ್ ವೀಡಿಯೋ ಮಲ್ಪುಗ ಪಂದುಲ್ಲೆ ದಾಯೆ ಪಂಡ ಒಂಜಿ ಲೆವೆಲ್ ಇಡಿತ್ತು ನನ್ನ ವೀಡಿಯೋಸ್ ನಾಲ ಇಂದಿನ ವೀಡಿಯೋಸ್ ಪಾಡಂದೆ ಫುಲ್ ಡೌನ್ ಆಂಡ್ ಬೇಜಾರಾಂಡ್ ಐಕ್. ಸೊ ನನ್ನ ದಾದ ಎಂಚ ಉಂಡು ಡೇ ಅಂಚೆನೆ ಪೂರಲ ಅಪ್ಲೋಡ್ ಮಲ್ತೊಂದು ಪೋಪೆ ಡೈಲಿದ ವೀಡಿಯೋನು ಒಂಜಿ ದಿನ ಮಿಸ್ ಆಂಡ ಬೇಜಾರು ಮಲ್ಪೊರ್ಚಿ ಇತ್ತಿನ ಇತ್ತಿಲಕನೆ ಪಾಡೊಂದು ಪೋಪೆನ ಬೇತೆ ಕಂಟೆಂಟ್ ದಾದಂದು ಗೊತ್ತಾಪುಜಿ ನಿಕ್ಲೆ ಎಂಕ್ ಪಲ್ಲೆ ದಾದ ವೀಡಿಯೋ ಮಲ್ಪೊಲಿ ಪಂದ್ ನೆಕ್ಸ್ಟ್ಗ್ ಐಕ್ ದಾಲ ಐಡಿಯಾ ಬರೊಂದಿಜ್ಜಿತ್ತೆ ಪಂಡ ಚಾಲೆಂಜ್ ವೀಡಿಯೋ ಆವಡ್ ಚಾಲೆಂಜ್ ವೀಡಿಯೋಗು ರಡ್ಡ್ ಜನ ಬೋಡು ಕುಡೊಂಜಿ ಏರಿನ ಜೊತೆ ಕನಪುನಿ. ಸೊ ಅಂಚಾದ್ ಹಸ್ಬೆಂಡ್ ಬರ್ಪುಜೆರ್ ಅರ್ ವೀಡಿಯೋ ಬರ್ಪುಜೆರ್. ಸೊ ತೂಕ ದಾದಂದ್ ಎಂಚಂದ ದಾದ ನಿಕ್ಲೆ ಎಂಕ್ ಸಜೆಸ್ಟ್ ಮಲ್ಪುಲೆ ದಾದ ವೀಡಿಯೋ ಮಲ್ಪೊಲಿ ಪಂದ್. ಸೊ ಈ ವಿಡಿಯೋ ಇಷ್ಟ ಇನಿತ ವೀಡಿಯೋ ಈತೆ ನನ್ನ ಎನ್ಮಾರೆ ಆಂಡ ಜೆತ್ತೆ ಮೀಪ ಆವೊಂದುಂದಿನದಿನಿ ಮೀ ಅಂದೇನೆ ಜೆತ್ತೆ. ಸೊ ಐತೆ ಯಾನ್ ಅವ್ಲಗ್ ಬಾಜನ ಒಂತೆ ಡೆಕ್ಕೆರೊಂಡು ಡೆಕ್ಕುದು ಬೊಕ್ಕ ಯಾನೊಂತೆ ಮೀದ್ ಹಸ್ಬೆಂಡ್ ಬೇಲೆ ಪೋತೆರ್ ಕೂಡ ಒಂಜಿ ಅರ್ಜೆಂಟ್ ಬೇಲೆ ಎತ್ತಂಡ್. ಸೊ ಅಂಚಾದ್ ಆ ರೀತಿ ಇಜ್ಜೆರ್ ನನ್ನ ಬನ್ನವಂತೆ ಲೇಟ್ ಆವು. ಸೊ ತುಕ ಇನ್ನಿತ ವೀಡಿಯೋ ಈತೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಸಪೋರ್ಟ್ ಮಲ್ಪ್ಲೆ.